ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಎನ್ನ ಚಾನಲ್ ನಿಗಲ್ ಕುಕಿಂಗ್ ದ ವಿಡಿಯೋಸ್ ತೋದುಪ್ಪರು ಅಂಚನೆ ಒಂಜಾತ್ ದೇವಸ್ಥಾನಗಳಿಗೆ ಪೋದು ಆ ಒಂಜಿ ಜಾಗದ ಬಗ್ಗೆ ಮಾಹಿತಿ ಕೊರ್ಪಿನ ಚಿತ್ತಿನ ವಿಡಿಯೋ ನಿಗಲ್ ತೂದುಪ್ಪರು. ಇನಿತ್ತ ವಿಡಿಯೋ ಒಂಚೂರು ಸ್ಪೆಷಲ್ ಆದುಂಡು ಅವು ದಾದಂದು ಪನ್ನಡ ನಿಕ್ಲಿಗೆ ಗೊತ್ತುಪ್ಪು ಎನ್ನ ಒಂಜಿ ಚಾನಲ್ ಡ್ಯಾನ್ ಕೇದಾರ ಬ್ರಹ್ಮ ಕಲಶೋತ್ಸವ ಪನ್ಪಿನ ಒಂಜಿ ವಿಡಿಯೋ ಪಾರ್ದಿತ್ತೆ. ಅವು ಇತ್ತೀನಿ ನಮ್ಮ ಫೆಬ್ರವರಿ 25 ತಾರೀಕಿಡ್ದು ಮಾರ್ಚ್ ಒಂಜೆ ಮುಟ್ಟ ಇತ್ತೀನಿ ಪಂಡ 5 ಇಂತ ಒಂಜಿ ಕಾರ್ಯಕ್ರಮ ಇತ್ತಡು ಕೇದಾರ ಬ್ರಹ್ಮ ಕಲಶೋತ್ಸವ ಎಂಕನ ಶ್ರೀ ಬ್ರಹ್ಮೇಶ್ವರ ಮಹಾಲಿಂಗೇಶ್ವರ ಶ್ರೀ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವ ಇತ್ತೀನಿ. ಆಯ್ತಾ ಒಂಜಿ ದಿನ ಪಂಡ 25 ಒಂಜಿ ತಾರೀಕು ಮುಟ್ಟ ಕಾರ್ಯಕ್ರಮ ಇತ್ತೀನಿ. 27ನೇ ತಾರೀಕು ದಾನಿ ಎಂಕಲ್ನ ಪಂಡ ಶ್ರೀ ಬ್ರಹ್ಮೇಶ್ವರ ಮಹಾಲಿಂಗೇಶ್ವರ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನ ಭಜನಾ ಮಂಡಳಿದಾಗನ 55ನೇ ವರ್ಷದ ಭಜನಾ ವಾರ್ಷಿಕ ಮಂಗಲೋತ್ಸವ ಇತ್ತು. ಅವು ಪಂಡ ಮಧ್ಯಾಹ್ನ 2 ಗಂಟೆಗೆ ಕಲಶ ಪ್ರತಿಷ್ಠೆ ಆದ್ ಒಂಜಾತ್ ಮಂಡಳಿದಾಗಲೇನು ಪಂಡ ಸುಮಾರು ಒಂಜಿ 16 ಮಂಡಳಿದಾಗಲೇನು ಒಟ್ಟು ಪಾಡ್ದು ಐತೊಟ್ಟಿಗೆ ಎಂಕಲ ಮಂಡಳಿಲಿ ಇತ್ತಂದು ಬೊಕ ಜೋಕುಲ್ನ ಎಂಕನ ಬ್ರಹ್ಮಲಿಂಗೇಶ್ವರದ ಜೋಕುಲ್ನ ಒಂಜಿ ಕುಣಿತ ಭಜನಾ ಮಂಡಳಿ ಇತ್ತು. ನಂಚನೆ ಮಹಿಳಾ ಸದಸ್ಯರು ಅಗಲ ಕುಣಿತ ಭಜನೆಲ್ಲ ಇತ್ತು. ಅಂಚ ಯಾನ್ ದಾದ ಪಂದ್ರೆಗ್ ಪಿದರ್ದೆ ಪನ್ನಡ ಮಹಿಳಾ ಸದಸ್ಯರು ಪಂಡ ಯಾನ್ಲ ಇತ್ತ ಯಾನ್ಲ ಒಂಜಿ ಮಹಿಳಾ ಸದಸ್ಯ ಅದು ಐಟ್ ಕಾರ್ಯನು ಮಲ್ತೊಂದುಲ್ಲೆ. ಅಂಚ ಎಂಕಲ್ನ ಭಜನಾ ಮಂಡಳಿದ ಮಹಿಳಾ ಸದಸ್ಯರನ್ನ ಒಂಜಿ ಕುಣಿತ ಭಜನದ ವಿಡಿಯೋನು ಯಾನೀನಿ ಎನ್ನ ವ್ಲಾಗ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಎಂಕುಲು 27 ತಾರೀಕು ದಾನಿ ಈ ಒಂಜಿ ಕಾರ್ಯಕ್ರಮ ಇತ್ತೀನಿ. ಎಂಕುಲು ಪ್ರಾಕ್ಟೀಸ್ ಸಮಯ ಸಿಕ್ಕಿದ್ಜಿ ಎಂಕಲೆಗ್ ಪ್ರಾಕ್ಟೀಸ್ ಮಲ್ಪೆರೆಗ್ ಬೊಕ ಎಂಕಲೆಗ್ ತರಬೇತಿ ಕೊರ್ರೆಗ್ ಎಂಕುಲು ಏರೆಲ್ಲ ಲೆಪಡಾದ ತರಬೇತಿ ಎಂಕಲ್ ಗಿತನೊಂದಿತ್ತೀಜ ಅಂಡ ಜೋಕ್ಲೆಗ್ ತರಬೇತಿನ ಕೊರ್ರೆಗ್ ರೋಹಿತ್ ಸರ್ ಆರ್ ಮಾತೆರೆಗ್ಲ ಗೊತ್ತುಪ್ಪು ಭಜನಾ ಒಂಜಿ ಕುಣಿತ ಭಜನೆ ಆರ್ ಏನ ಪನೋಲಿ ನುರಿತೇರು ಪರಿಣಿತೇರು ಅಂದ್ಲ ಪನೋಲಿ ನಮ ಆರೇನು ಲೆಪಿಡಾದ ಎಂಕಲ್ ಜೋಕ್ಲೆಗ್ ಅಭ್ಯಾಸನು ಕೊರೊಂದಿತ್ತ. ಅಂಡ ಎಂಕುಲೆ ಮಾತೆರ್ಲ ಸೇರ್ದು ಒಂಜಿ ಒಂದು ಸ್ಟೆಪ್ ಮಾತ ಪಾಡ್ದು ಎಂಕಲೆಗ್ ತೆರಿದಿನ ಮಟ್ಟದ ಒಂಜಿ ಸ್ಟೆಪ್ ಪೂರ ಪಾಡ್ದು ಒಂಜಿ 5 ದಿನ ಪ್ರಾಕ್ಟೀಸ್ ಮಲ್ದನೆ ದಾನೆ ಕರೆಕ್ಟ್ ಅದು 5 ದಿನ ಪ್ರಾಕ್ಟೀಸ್ ಮಲ್ತದ್ದು ಆ ಒಂಜಿ ಭಜನಾ ಕಾರ್ಯಕ್ರಮವನ್ನು ಎಂಕಲ್ನ ದೇವಸ್ಥಾನ ಕೇದಾರದ ಪುಣ್ಯಕ್ಷೇತ್ರ ಹರಿಹರ ಪುಣ್ಯಕ್ಷೇತ್ರ ಎಂಕಲು ಕಾರ್ಯಕ್ರಮವನ್ನು ಕೊಡ್ತಾ ಆ ಒಂಜಿ ವಿಡಿಯೋದ ಕಿನ್ನೆ ಒಂಜಿ ತುಣುಕು ಪ್ರಾಕ್ಟೀಸ್ ದಲ ಅಂಚೆನೆ ಎಂಕಲ ದೇವಸ್ಥಾನ ಎಂಚ ಇತ್ತಡು ಒಂಜಿ ಕಿನ್ನೆ ಒಂಜಿ ಕ್ಲಿಪ್ಪಿಂಗ್ಸ್ ನ್ಯಾನ್ ಎನ್ನ ಇನ್ನಿತ ಒಂಜಿ ವಿಡಿಯೋ ಪಾಡೊಂದುಲ್ಲೆ. ಕುಣಿತ ಭಜನೆ ನಿಗಲಿಗೆ ಇಷ್ಟ ಆಪುಂಡಂದೆನ್ನದೆ ಭಜನೆ ಇತ್ತಿನ ಅಲ್ಪ ವಿಭಜನೆ ಇಜ್ಜಿಗೆ ಬೊಕ ಭಜನೆ ಮಲ್ತಂಡ ಏನಾನ ಒಂಜಿ ರೀತಿದ ನೆಮ್ಮದಿ ನಮಕ್ ತಿಕ್ಕುಂಡ್ಗೆ ಬೊಕ ಕುಣಿತ ಭಜನದ ಬಗ್ಗೆ ಒಂಜಾತ್ ವಿವಾದಲು ಟೀಕೆಲು ನಮ ಕೇಂದ್ರ ಬರೋದಿಲ್ಲ ಅವೇನು ಪೂರ ನಮ್ಮ ಸೈಡ್ಗ್ ಬದಿಕ್ ಪಾಡೋಡುಂದಾಂಡ ನಮ್ಮ ಐನತ್ ನಮ್ಮ ಜೋಕುಲೆಡಾದುಪ್ಪಡು ನಮ್ಮ ಇಲ್ಲಡಾದುಪ್ಪಡು ಭಜನೆ ಪನ್ಪಿನವೇನು ಏಪಲ ಮಲ್ತೊಂದು ಪೋಡು ಪನ್ಪಿನ ಎನ್ನ ಉದ್ದೇಶ. ಈ ಒಂಜಿ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಪುಂಡಂದೆನ್ನದೆ ತೂಲೆ. वक्रतुण्डा महाकाय कोटिसूर्य समप्रभा निर्विघ्नं कुरु मे देव सर्वकार्येषु सर्वदा सर्वकार्येषु सर्वदा सर्वकार्येषु सर्वदा सर्वकार्येषु सर्वदा सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते. ब्रह्मा गुरुविष्णु गुरुदेवो महेश्वरः
ಶಿವಾಯ ನಮೋ ನಮಃ ಶಿವಾಯ
ಶಿವಾಯ ನಮೋ ನಮ ಶಿವಾಯ ಶಿವಾಯ ನಮೋ ಶಿವಾಯ ನಮೋ ನಮ ಶಿವಾಯ ಶಿವಾಯ ನಮೋ ಮಲಿಂಗ ಕರುಣೆಯಿಂದ ಶಿವವ ಜಗದಿಂದ ಪ್ರೇಮ ಭಾವನೆ ಆನಂದ ಶಿವಾಯ ನಮೋ ನಮ ಶಿವಾಯ ಶಿವಾಯ ನಮೋ ಶಿವಾಯ ನಮೋ ನಮ ಶಿವಾಯ ಶಿವಾಯ ನಮೋ ಯೋಗಿ ಜಂಗಮರೆಲ್ಲ ಒಂದುಗೂಡಿ ಸಂದರಾಗ ಹಾಡಿ ಹಾಡಿ ಸಂದರಾಗ ಹಾಡಿ ಹಾಡಿ ಎಲ್ಲರೊಂದು ಗೂಡಿ ಎಲ್ಲ ಹಾಡಿ ಹಾಡಿ ಎಲ್ಲರೊಂದು
Jana
ಈತೆ ಕುಣಿತ ಭಜನೆದ ಒಂಜಿ ವಿಡಿಯೋನು ತುಯ್ಯರು. ಈ ಕುಣಿತ ಭಜನೆಡ್ ಏನ ಅನ್ಪಿನಿ ವಯಸ್ಸು ನಿಗಲ್ ತೂಯರು ಚೇನಿಕ್ ಪನ್ನಡ ಕಿನ್ಯ ಪ್ರಾಯದಾಗಲ್ಲ ಇತ್ತ ಅಂಚೆನೆ ಮಲ್ಲ ಪ್ರಾಯದಾಗಲ್ಲ ಇತ್ತ ಅಗಲಿಗೆ ಮಾತ ಮಸ್ತ್ ಇಂಟ್ರೆಸ್ಟ್ ಇತ್ತ ಆಯನ ವಿಜಯ ಆಂಟಿ ಐಟ್ ಹಿರಿಯರ್ನ ಒಂಜಿ ಸ್ಥಾನೋಡು ವಿಜಯ ಆಂಟಿ ಉಲ್ಲೇರು. ಆಯ್ಡ್ ಬಕ್ಕ ಶಾಂತ ಆಂಟಿ ಆದುಪ್ಪಡು, ಆಯ್ಡ್ ಬಕ್ಕ ಉಷಕ್ಕ ಆದುಪ್ಪಡು, ಅಕ್ಷತಕ್ಕ ಆದುಪ್ಪಡು, ಬಕ್ಕ ಎನ್ನ ಕ್ಲೋಸ್ ಫ್ರೆಂಡ್ಸ್ ಪೂಜಾ ಬಕ್ಕ ಅಮೃತ ಆದುಪ್ಪಡು ಎಂಕುಲ್ ಮಾತ ಒಟ್ಟು ಸೇರೊಂದು ಬಕ ಕುಡಿನ್ 2 ಜನ ಗೀತಾಂಟಿನಗುಲ್ಲೇರು. ಅಗಲ ಪೂರ ಉಮೇದ್ ಪಂಡ ಎಂಕಲಿಗ್ ಸಮಯ ಕಮ್ಮಿ ಇತ್ತುಂಡು ಅಗುಲ್ಲ ವರ್ಕ್ ಮಲ್ಪೇರು ಎಂಕುಲ ವರ್ಕ್ ಮಲ್ಪುವ. ಆಯ್ಡ್ ಬಕ್ಕ ಎಂಕಲಿಗ್ ಸಮಯ ಕಮ್ಮಿ ಸಿಕ್ಕೊಂಡಿತ್ತನ ಆಂಡಲ ಸಿಕ್ಕಿನ ಸಮಯನು ಉಪಯೋಗ ಮಲ್ತದ್ ಎಂಕುಲೆ ಕಲ್ತದ್ ಮಲ್ದಿನಂಚಿತನ ಒಂಜಿ ಭಜನೆದ ಒಂದು ಕುಣಿತ ಭಜನೆದ ವಿಡಿಯೋ ನಿಕ್ಲು ತುಯ್ಯರು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆತ ನಂದು ಎನ್ನೊಂದು ನಾನು ಒಂಜಾತಿ ಎಡ್ಡೆ ವಿಡಿಯೋದೊಟ್ಟಿಗೆ ಯಾನಿಕ್ಲೇನ ದುಂಬಗ್ ಬರ್ಪೆ ಪನ್ನೊಂದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.